ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇನ್ನು ಇಡೀ ದಿನದಿಂದ ಕರೆಂಟ್ಗೋಸ್ಕರ ವೆಯ್ಟ್ ಮಂತೊಂತೆ 2-3 ದಿನ ಆಂಡ್ ನೀರ್ಲೆಜ್ಜಂಡು ಅಮ್ಮನೆಲ್ಲ ಕುಂಟ ಅಪ್ಪೆದೆಲ್ಲಾಡ್ಬೋದು ಅರ್ಧೊಂದು ಬತ್ತೀನಿ ಗಾಳಿ ಬರ್ಸ ಬತ್ತಿತ್ತು ನಂಚ ಮರ ಪೂರ ಬೂರ್ದಿತ್ತನ್ಗೆ ಅರ್ದಿನರ್ದಿಂಚಿ ಸಮಕಟ್ಟದ ಅಡಿಗೆಲ ಇಜ್ಜಂಡು ಬೇಲೆಲ್ಲ ಪೂರ ಪೆಂಡಿಂಗ್ ಇತ್ತಂಡು ಆನಿದ ಬೇಲೆ ಆನಿ ಆಯ್ಜಿನ ಮನಸ್ಸುಗಳ ಸಮಾಧಾನ ಇಪ್ಪುಜಿ ಒಂಥರ ಬೋರ ಒಂದಿತ್ತನು ಎಂಕ್ ಮೂಲ್ತೂನಾಗ ಏನ ಚಪ್ಪಲ್ ಬರ್ಸಾಗ ಪೂರ ಪೂಂಕೆ ಬತ್ತಿತ್ತನಿ ಅಂತ ತೂತಿನ ನೀಜ್ಜಿ ಏನ ಬ್ರ್ಯಾಂಡೆಡ್ ಚಪ್ಪಲ್ ಅತ್ತು ಒಂಜಿ 250-300 ರೂಪಾಯಿದ ಆಂಡಲ ಇಂಚ ಪುರಾಣ ಚೂರು ಬೇಜಾರಾಪುಂಡು ಇನ್ನೊಂಜಿ ಎಂಕ್ಲ ಇಲ್ಲದ ಪಿರವಡಿಪ್ಪನ ಸ್ಟೋರ್ ರೂಮ್ ಕೆಲವೊಂಜಿ ವಸ್ತುಲು ಎನ್ ಮುಲ್ಪ ದೀಪ ನಿಕ್ಲವರ ಪೂತೂಲೆ ಏಪನ ಒಲ್ಪ ದೀತಿನ ವಸ್ತುಲು ಮತ್ತೆ ಪೂಂಕೆ ಬತ್ತಿಪ್ಪು ಡ್ರೆಸ್ಲ ಮಸ್ತ್ ದಿನ ಆಯ್ಬಕ್ಕ ಇನ್ನೇ ಚೂರು ಫ್ರೀ ಇತ್ತೀನಿ ಅಂಚ ಮಕ್ಕಳ ಪಾತೆರ ಒಂದು ಟೈಮ್ ಸ್ಪೆಂಡ್ ಮಂತೊಂತೆ ಎಂಕ್ಲನ ಶಂಕು ಮಸ್ತ್ ಜೋರಾತಲ್ಲ ಅಲ್ಲಿನ ಕಂಟ್ರೋಲ್ ಮಲ್ಪೆರನೆ ಅಪ್ಪುಜಿ ಮೂಕು ಬಲ್ಲು ಪಾಡೋಡು ಪನೊಂದಿತ್ತೇರು ಇನಿ ಅಪ್ಪ ಕರೆಂಟ್ ಸರಿ ಅವಡು ಬಂದು ಗೆಲ್ಲು ಕಟ್ಪೆರೆ ಪೋದಿತ್ತೇರು ಇಡೀ ದಿನ ಇಜ್ಜಂಡು ಅಂಚ ಆರ್ನ ಬೇಲೆನ್ ಮೂಲ ಎಂಕ್ಲು ಮಂತೊಂತ ಇಜಂಡೇಪಲ ಪುಂಡಿ ಅರ್ಕಂಜಿ ಪುರ ಆರ್ದೀಪುನಿ ಬಯ್ಯ ಮುಟ್ಟಲ ವೇಟ್ ಮಂತದ ಕರೆಂಟ್ ಬತ್ತಿಜಿ ನೆಕ್ಸ್ಟ್ ಡೇ ನಾಗರ ಪಂಚಮಿ ಇತ್ತಂಡು ಐಕ್ ಮಂಜಲ್ದೆರೆತ ಅಡ್ಡೆ ಮನ್ಪೆರೆ ಅರಿಪುರ ಪಾಡ್ದಿತ್ತೆ ಮುಲು ಮಂಜಲ್ದೆರೆಲ್ಲ ಕೊಯ್ದು ಮಾತ ದಿಯೆ ಫೈನಲಿ 2-3 ದಿನ ಆಯ್ಬೋಕ ಕರೆಂಟ್ ಬಂದಾಗ ಜೀವನೆ ಪೋದು ಬತ್ತಿಲೆ ಕಾಂಡು ಇಪ್ಪುನ ಗೊತ್ತಾಪುಜಿ ಆಜಾರ ಆತನ ಬನ್ನಾಗ ಇರ್ದಕ್ಕ ಟ್ಯಾಂಕಿಗೆ ಪೂರ ನೀರು ಪಾರ್ದು ಪಾತ್ರೆ ಇತ್ತನೇನು ಪೂರ ದೆಕ್ಕದು ಪಾಡ್ಯೆ ರಾತ್ರಿ ಅನಾಗ ಇಲ್ಲಿ ಕ್ಲೀನ್ ಮಂತದ ಅಡಿಗೆಲ್ಲ ಪೂರ ರೆಡಿ ಮಂತೆ ಐದು ಬೊಕ್ಕ ಅಡ್ಡೆ ಗಾರಿ ಪಾಡ್ದನೆಲ್ಲ ಕಡೆದಿ ಇದು ಫ್ರೆಶ್ ಅಪ್ ಅದು ಜೋರು ಬಡ ಒಂದಿತ್ತು ಒನಸೊಂಜಿ ದುಮ್ಮು ಮಲ್ತೊಂಡೆ ಮೂಲು ಮಂಜಲ್ದಿರತ್ತ ಅಡ್ಡೆ ಪೂರ ಪತ್ತದಾನ 1 ಗಂಟೆ ಆದಿತ್ತಂಡು ಯಾನ್ ರಾತ್ರಿನೇ ಮಲ್ತದೀನಿ ಎಂಕ ಕಾಂಡಂಜಿ ಬೇಲೋರಿ ಉಂಡ ತೈಕ್ ರಾತ್ರಿ ಲಂಚೆನೆ ದಿಕ್ಕೆಲ್ಡು ದೀಪೆಟಿಗೆ ಬೇಪುಜಿ ಐಕ್ ಸೂಪ್ ಹೊತ್ತದು ಬೇನೇಟ ವೆಯ್ಟ್ ಮನ್ ಪೋಡಾಪುಂಡು ಕಾಂಡ್ಯಾನ ಮೂಲ ಅಡ್ಡೆ ರೆಡಿ ಆದಿತ್ತನು ಐನ್ ತಿಂದದ ಮೂಲ ಅಪ್ಪ ತಪ್ಪು ಬೇರೆ ಪೋದಿತ್ತೇರು ಐನ್ ಯಾನ್ ಪೋದ್ ಕನತೆ ಎಂಕ್ಲೆ ಈ ಸರ್ತಿ ಬನಕ್ ಪೇರ್ ಮೈ ಪೇರೆಲ್ಲ ಇಜ್ಜಂಡು ಅಂಚೆ ಇಲ್ಲಡೆ ಇತ್ತ ಬತ್ತದು ಬೆಣ್ಣೆದಿದ್ದದು ತುಪ್ಪ ರೆಡಿ ಮಂತೆ ತಾರಾಯ್ದ ಪೇರ್ ಪಾರ್ದ ಪಾಯಸ ಮನ್ಪುಗ ಪಂದ ತಾರಾಯಿ ಪೇರದ ಐತ ಪೇರ್ ಪುರ ದೆತ್ತದಿಯೆ ಸೇಮಿಗಿದ ಪಾಯಸ ಅಂಡ ಬೇಗ ರೆಡಿ ಮನ್ಪೆರೆ ಆಪುಂಡು ಮೂಲ್ ತುಪ್ಪ ಪಾರ್ದ ಸೇಮಿಗೆನ್ ಫ್ರೈ ಮಂತದು ತಾರಾಯ್ದ ಪೇರ್ ಪಾರ್ದ ಅವು ಬೇಯ್ತಿ ಬೊಕ್ಕ ಸಕ್ಕರೆ ಪಾಡೊಂದುಲ್ಲೆ ಲಾಸ್ಟಿಗೆ ತುಪ್ಪಡು ಗೋಡಂಬಿ ದ್ರಾಕ್ಷಿ ಏಲಕ್ಕಿ ಪಾರ್ದು ಫ್ರೈ ಮಂತದು ಪಾಯಸಕ್ಕೆ ಪಾಡ್ನಾಂಡು ಇಡೆಗ್ ಇನಿತ ನಮ್ಮ ಈ ಮಿನಿ ವ್ಲಾಗ್ ಪಾಯಸದೊಟ್ಟಿಗೆ ಎಂಡ್ ಆವೊಂದುಂಡು ಇಷ್ಟ ಅಂಡ ಫಾಲೋ ಮನ್ಪೆರೆ ಮರಪೊಚ್ಚಿ ಥ್ಯಾಂಕ್ ಯು ಬಾಯ್.